ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 24 25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ರಿವೈಸ್ ಮುರಳಿ ಆದುಂಡು 18-1-2005. ಅವ್ಯಕ್ತ ಬಾಪ್ದಾದ. ಸೆಕೆಂಡ್ ದೇಹ ಭಾನೊರ್ದು ಮುಕ್ತಾದ ಜೀವನ ಮುಕ್ತ ಸ್ಥಿತಿತ ಅನುಭವ ಮಲ್ಪುಲೆ. ಅಂಚನೆ ಮಾಸ್ಟರ್ ಮುಕ್ತಿ ಜೀವನ್ ಮುಕ್ತಿದಾತ ಆಲೆ. ಇನಿ ನಾ ಬಾಪ್ದಾದ ನಾಲ್ ಕಡೆತ ಭಾಗ್ಯಶಾಲಿ ಅಂಚನೆ ಪ್ರಿಯ ಜೋಕ್ಲೆನ್ ತೂವೊಂದುಲ್ಲೆರ್. ಪ್ರತಿಯೊಂಜಿ ಬಾಲೆ ಸಹ ಸ್ನೇಹಡು ಸಮಾವೇಶ ಆದುಲ್ಲೆರ್. ಈ ಪರಮಾತ್ಮ ಸ್ನೇಹ ಅಲೌಕಿಕ ಸ್ನೇಹವಾದುಂಡು. ಈ ಸ್ನೇಹನೆ ಜೋಕ್ಲೆನ್ ಬಾಬನ ಸಮಾನ ಆದ್ ಮಲ್ತದುಂಡು. ಸ್ನೇಹನೆ ಸಹಜ ವಿಜಯಿ ಆದ್ ಮಲ್ತದುಂಡು. ಇನಿ ಅಮೃತ ವೇಳೆರ್ದು ನಾಲ್ ಕಡೆತ ಪ್ರತಿಯೊಂಜಿ ಬಾಲೆ ಸಹ ತನ್ನ ಸ್ನೇಹದ ಮಾಲೆನ್ ಬಾಬಗ್ ಪಾಡ್ದೆರ್. ದಯಪಂಡ ಪ್ರತಿ ಬಾಲೆ ತೆರಿದುಂಡು ಈ ಪರಮಾತ್ಮ ಸ್ನೇಹ ಎಂಚೆತ್ತಿನಕ್ಲೆನ್ ಎಂಚ ಮಲ್ತು ಬಿಡ್ಪುಂಡು. ಸ್ನೇಹದ ಅನುಭೂತಿ ಮಸ್ತ್ ಪರಮಾತ್ಮ ಖಜಾನೆದ ಮಾಲೀಕಾದ್ ಮಲ್ಪುನಂಚಿನಾದುಂಡು. ಅಂಚನೆ ಸರ್ವ ಪರಮಾತ್ಮ ಖಜಾನೆದ ಗೋಲ್ಡನ್ ಚಾವಿನ್ ಬಾಬಾ ಸರ್ವ ಜೋಕ್ಲೆಗ್ಲ ಕೊರ್ದು ಬಿಡ್ತೇರು ತೆರಿದಿರತ್ತೆ. ಆ ಗೋಲ್ಡನ್ ಚಾವಿ ಎಂಚಿನಾದುಂಡು, ಆ ಗೋಲ್ಡನ್ ಬೀಗದ ಕೈಯಾದುಂಡು ಎನ್ನ ಬಾಬಾ ಎನ್ನ ಬಾಬಾ ಪಂದು ಪಂತಾರೆ. ಅಂಚನೆ ಸರ್ವ ಖಜಾನೆದ ಅಧಿಕಾರಿ ಆದ್ ಬಿಡ್ತಾರೆ. ಸರ್ವ ಪ್ರಾಪ್ತಿದ ಅಧಿಕಾರರ್ದು ಸಂಪನ್ನ ಆದ್ ಬಿಡ್ತಾರೆ. ಸರ್ವ ಸಂಪನ್ನರ್ದು ಸಮರ್ಥ ಆದ್ ಬಿಡ್ತಾರೆ. ಮಾಸ್ಟರ್ ಸರ್ವಶಕ್ತಿವಂತ ಆತ್ಮ ಆದ್ ಬಿಡ್ತಾರೆ. ಇಂಚಿನ ಸಂಪನ್ನ ಆತ್ಮನ ಹೃದಯರ್ದು ವಾ ಗೀತೆ ಪಿದೈ ಬರ್ಪುಂಡು. ಎಂಕ್ಲು ಬ್ರಾಹ್ಮಣರ್ನ ಖಜಾನೆಡು ಒವ್ವೆ ವಸ್ತುದ ಅಪ್ರಾಪ್ತಿ ಇಜ್ಜಿ. ಇನಿತ ದಿನಕ್ಕೂ ಸ್ಮೃತಿ ದಿವಸ ಪಂದ್ ಪನ್ಪರ್. ಇನಿ ಮಾತ ಜೋಕ್ಲೆಗ್ ವಿಶೇಷ ಆದಿದೇವ ಬ್ರಹ್ಮ ಬಾಬಾ ಮಸ್ತ್ ಸ್ಮೃತಿಟ್ ಬರೊಂದುಲ್ಲೆರ್. ಬ್ರಹ್ಮ ಬಾಬಾ ನಿಕುಲು ಬ್ರಾಹ್ಮಣ ಜೋಕ್ಲೆನ್ ತೂದು ಖುಷಿಯಾವೊಂದುಲ್ಲೆರ್. ದಾಯೆಗ್ ಪ್ರತಿಯೊಂಜಿ ಬ್ರಾಹ್ಮಣ ಬಾಲೆಲ ಕೋಟಿಡ್ ಕೆಲವೆರು ಭಾಗ್ಯವಂತ ಜೋಕ್ಲಾದುಲ್ಲೆರ್. ತಮ್ಮ ಭಾಗ್ಯನು ತೆರಿಯೊಂದೆರ್ ಅತ್ತೆ. ಬಾಪ್ದಾದ ಪ್ರತಿಯೊಂಜಿ ಬಾಲೆದ ಮಸ್ತಕಡು ಮೆನ್ಕುನಂಚಿನ ಭಾಗ್ಯದ ನಕ್ಷತ್ರನ್ ತೂದು ಹರ್ಷಿತಾವೊಂದುಲ್ಲೆರ್. ಇನಿ ಸ್ಮೃತಿ ದಿವಸ ವಿಶೇಷವಾದ ಬಾಪ್ದಾದ ವಿಶ್ವ ಸೇವೆದ ಜವಾಬ್ದಾರಿನ ಅಂಚನೆ ಜೋಕ್ಲೆನ್ ಅರ್ಪಿತ ಮಲ್ತೆರ್ ಪನ್ ಐದವರ. ಈ ಸ್ಮೃತಿ ದಿವಸ ನಿಕುಲು ಜೋಕ್ಲನ ರಾಜ್ಯ ತಿಲಕದ ದಿವಸವಾದುಂಡು. ಜೋಕ್ಲೆಗ್ ವಿಶೇಷ ಸಹಕಾರ ಸ್ವರೂಪಡು will power will powers will ಮಲ್ಪುನ ದಿನವಾದುಂಡು. ಸನ್ಸೋಸ್ ಫಾದರ್ ಮಗೆ ಅಪ್ಪನು ಪ್ರತ್ಯಕ್ಷ ಮಲ್ತು ತೋಜಿಪವೆ. ಇಂದಿನ ಸಹಕಾರಡು ಮಲ್ಪುನ ದಿನವಾದುಂಡು. ಬಾಪ್ದಾದ ಜೋಕುಲ್ನ ನಿಮಿತ್ತ ಆದ್ ನಿಸ್ವಾರ್ಥ ವಿಶ್ವ ಸೇವೆಯನ್ನು ತೂದು ಖುಷಿ ಮಲ್ತೊಂದುಲ್ಲೆರ್. ಬಾಪ್ದಾದಲ ಮಲ್ಪವನಾರಾದುಲ್ಲೆರ್. ಮಲ್ಪವನಾರಾದು ಮಲ್ಪವನಂಚಿನ ಜೋಕುಲ್ನ ಪ್ರತಿಯೊಂಜಿ ಹೆಜ್ಜೆಯನ್ನು ತೂದು ಖುಷಿ ಪಡೆಯೊಂದುಲ್ಲೆರ್. ದಯಪಂಡ ಸೇವೆದ ಸಫಲತೆದ ವಿಶೇಷ ಆಧಾರಣೆ ಆದುಂಡು. ಮಲ್ಪವನಂಚಿನ ಬಾಬಾ ಯಾನ್ ಮಲ್ಪುನಂಚಿನ ಆತ್ಮನ ಮೂಲಕ ಮಲ್ಪವೊಂದುಲ್ಲೆರ್. ಯಾನ್ ಆತ್ಮ ನಿಮಿತ್ತ ಆದುಲ್ಲ. ದಯಪಂಡ ನಿಮಿತ್ತ ಭಾವರ್ದು ನಿರ್ಮಾಣ ಸ್ಥಿತಿ ಸ್ವತವಾದ ಬತು ಬಿಡ್ಪುಂಡು. ಎನ್ನ ತನ ಓ ದೇಹ ಬಾಣಡು ಬರ್ಪುಂಡು, ಅವು ಸ್ವತವಾದ ನಿರ್ಮಾಣ ಭಾವರ್ದು ಸಮಾಪ್ತಿಯಾದ ಪೋಪುಂಡು. ಈ ಬ್ರಾಹ್ಮಣ ಜೀವನೋಡು ಮಾತೆರ್ದಲ ಹೆಚ್ಚ ವಿಜ್ಞಾನ ವಿಜ್ಞ ಸ್ವರೂ ವಿಘ್ನ ಸ್ವರೂಪ ಈ ದೇಹದ ಬಾಣದ ಎನ್ನ ತನನೆ ಆಪುಂಡು. ಮಲ್ಪವನಂಚಿನಾರು ಮಲ್ಪವೊಂದುಲ್ಲೆರ್. ಯಾನ್ ನಿಮಿತ್ತ ಮಲ್ಪುನಂಚಿನ ಅದು ಮಲ್ತೊಂದುಲ್ಲೆ. ಐನರ್ದವರ ಸಹಜವಾದಿ ದೇಹ ಅಭಿಮಾನ ಮುಕ್ತ ಆದ್ ಬುಡ್ಪ. ಅಂಚನೆ ಜೀವನ್ ಮುಕ್ತಿದ ಸುಖದ ಅನುಭವ ಮಲ್ಪ. ಭವಿಷ್ಯಡು ಜೀವನ್ ಮುಕ್ತಿ ಅಂತೂ ಪ್ರಾಪ್ತಿಯಾವೊಡು. ಆಂಡ ಇತ್ತೆ ಸಂಗಮೇಗೊಟ್ಟು ಜೀವನ್ ಮುಕ್ತಿದ ಅಲೌಕಿಕ ಆನಂದ ನನಾತ್ ಅಲೌಕಿಕವಾದುಂಡು. ಎಂಚ ಬ್ರಹ್ಮ ಬಾಬಾನು ತೂತರು ಕರ್ಮ ಮಲ್ತೊಂದು ಕರ್ಮದ ಬಂಧನೊಡ್ದು ಭಿನ್ನ ಜೀವನೊಡು ಇತ್ತೊಂದು ಕಮಲ ಪುಷ್ಪ ಸಮಾನ ಭಿನ್ನ. ಅಂಚನೆ ಪ್ರಿಯ ಈತು ಮಲ್ಲ ಪರಿವಾರದ ಜವಾಬ್ದಾರಿ, ಜೀವನದ ಜವಾಬ್ದಾರಿ, ಯೋಗಿ ಆಪುನ ಜವಾಬ್ದಾರಿ, ಪರಿಸ್ಥೆ ಇರ್ದು ದೇವತೆ ಆಪುನ ಜವಾಬ್ದಾರಿ ಇತ್ತುಂಡಲ ಸಹ ನಿಶ್ಚಿಂತ ಚಕ್ರವರ್ತಿ ಇಂದಕ್ಕೆ ಜೀವನ ಮುಕ್ತ ಸ್ಥಿತಿ ಪಂದ್ ಪನೊಡಾಪುಂಡು. ಐನರ್ದವರ ಭಕ್ತಿ ಮಾರ್ಗೊಡ್ಲ ಸಹ ಬ್ರಹ್ಮನ ಆಸನವಾದ ಕಮಲ ಪುಷ್ಪನು ತೋಜಿಪವೇರು. ಕಮಲ ಆಸನಧಾರಿಯಾದ ತೋಜಿಪವೇರು. ಐಡ್ದವರ ನಿಕುಲು ಮಾತಾ ಜೋಕ್ಲೆಗ್ಲ ಸಹ ಸಂಗಮಡೆ ಜೀವನ್ ಮುಕ್ತಿದ ಅನುಭವ ಮಲ್ಪೊಡಾಪುಂಡು. ಬಾಪ್ದಾದರ್ದು ಮುಕ್ತಿ ಜೀವನ್ ಮುಕ್ತಿ ದಾಸ್ತಿ ಸಮಯಡೆ ಪ್ರಾಪ್ತಿ ಆಪುಂಡು. ಈ ಸಮಯಡೆ ಮಾಸ್ಟರ್ ಮುಕ್ತಿ ಜೀವನ್ ಮುಕ್ತಿದಾತ ಆವೊಡು ಆದುಲ್ಲರು. ಅಂಚನೆ ಆವೊಡು. ಮುಕ್ತಿ ಜೀವನದ ಮುಕ್ತಿದ ಮಾಸ್ಟರ್ ದಾತ ಆಪುನ ವಿಧಿ ಆದುಂಡು. ಸೆಕೆಂಡ್ ದೇಹ ಬಾನೊರ್ದು ಮುಕ್ತಾದ ಬುಡ್ಲೆ. ಈ ಅಭ್ಯಾಸದ ಅವಶ್ಯಕತೆ ಇತ್ತೈ ಉಂಡು. ಮನಸ್ಸದ ಮಿತ್ತು ಇಂಚಿನ ನಿಯಂತ್ರಣ ಶಕ್ತಿ ಉಪ್ಪಾಡು. ಎಂಚ ಸ್ಥೂಲ ಕರ್ಮೇಂದ್ರದ ಕೈ ಕೈ ಕಾರ್ಲುಂಡು, ಐನ್ ಏಪ ಬೋಡು ಎಂಚ ಬೋಡು ಅಂಚೆನೆ ಮಲ್ಪರು. ಐಟ್ ಸಮಯ ಪತ್ತುನು. ಈತ ಯೋಚನೆ ಮಲ್ಪಲೆ ಕೈನ ಮಿತ್ತು ಮಲ್ಪೊಡು, ಸಮಯ ಪತ್ತುನು, ಮಲ್ಪೆರೆ ಆಪುಂಡು ಅತ್ತೆ. ಈತೆ ಬಾಪ್ದಾದ ಪನ್ಪೆರು ಕೈನ ಮಿತ್ತು ದರ್ಪಲೆ ಪಂಡ ಮಾತೆರ್ಲ ಮಲ್ಪರತ್ತೆ. ಮಲ್ಪೊಡ್ಚಿ, ಮಲ್ಪೆರೆ ಆಪುಂಡು. ಅವೇ ರೀತಿ ಮನಸ್ಸದ ಮಿತ್ತು ಇಂಚಿನ ನಿಯಂತ್ರಣ ಉಪ್ಪೊಡು. ಒಲ್ಪ ಏಕಾಗ್ರ ಮಲ್ಪೆರೆ ಇಷ್ಟ ಮಲ್ಪರು ಅಲ್ಪ ಏಕಾಗ್ರ ಆದ ಬಿಡೋಡು. ಮನಸ್ಸು ಕೈ ಕಾರದೆಲ್ಲ ಸೂಕ್ಷ್ಮವಾದುಂಡು, ಆಂಡ ನಿಕುಲ್ನವಾದುಂಡು ಅತ್ತೆ. ಎನ್ನ ಮನಸ್ಸು ಪಂದ್ ಪನ್ಪರತ್ತೆ. ನಿನ್ನ ಮನಸ್ಸು ಪಂದ್ ಪನ್ಪುಜರು ಅತ್ತೆ. ಐರ್ದವರ ಎಂಚ ಸ್ಥೂಲ ಕರ್ಮೇಂದ್ರಳು ಹಿಡಿತೊಡು ಕಂಟ್ರೋಲ್ಡ್ ಉಪ್ಪುಂಡು ಅವೇ ರೀತಿ ಮನಸ್ಸು ಬುದ್ಧಿ ಸಂಸ್ಕಾರ ನಿಯಂತ್ರಣ ಉಪ್ಪುಂಡು. ಅಪಗ ಪನೋಡಾಪುಂಡು ನಂಬರ್ 1 ವಿಜಯ್ ಸೈನ್ಸ್ ಅಂತೂ ರಾಕೆಟ್ ಮುಖಾಂತರ ತಮ್ಮ ಸಾಧನದ ಮುಖಾಂತರ ಇಂದುವೆ ಲೋಕ ಮುಟ್ಟಲ ಮುಟ್ಟುಂಡು. ಜಾಸ್ತಿ ಪಂಡ ಜಾಸ್ತಿ ಗ್ರಹ ಮುಟ್ಟಲ ಮುಟ್ಟುಂಡು. ಆಂಡ ನಿಕುಲು ಬ್ರಾಹ್ಮಣ ಆತ್ಮಲು ಮೂಜಿ ಲೋಕ ಮುಟ್ಟಲ ಮುಟ್ಟೊಲಿ. ಸೆಕೆಂಡ್ ಸೂಕ್ಷ್ಮ ಲೋಕ ನಿರಾಕಾರಿ ಲೋಕ ಅಂಚನೆ ಸ್ಥೂಲೋಡು ಮಧುಬನ ಮುಟ್ಟಲ ಮುಟ್ಟೊಲಿ. ಒಂಜಿ ವೇಳೆ ಮನಸ್ಸಿಗೆ ಆರ್ಡರ್ ಮಲ್ಪುಲೆ ಮಧುಬನಕು ಮುಟ್ಟುಲ ಅಂದು ಪಂಡ ಸೆಕೆಂಡ್ ಮುಟ್ಟೆರು ಸಾಧ್ಯನೇ. ಶರೀರದತ್ತು ಮನಸ್ಸುರ್ದು ಆರ್ಡರ್ ಮಲ್ಪುಲೆ ಸೂಕ್ಷ್ಮ ವತನಗು ಪೋಡು ನಿರಾಕಾರಿ ವತನಗು ಪೋಡು ಪಂಡ ಮೂಜಿ ಲೋಕಡು ಏಪ ಬೋಡು ಅಪಗ ಮನಸ್ಸುರ್ದು ಮುಟ್ಟೊಲಿ. ಈ ಅಭ್ಯಾಸ ಉಂಡೆ. ಇತ್ತೆ ಈ ಅಭ್ಯಾಸದ ಅವಶ್ಯಕತೆ ಜಾಸ್ತಿ ಉಂಡು. ಬಾಪ್ತಾದ ತೂವೊಂದುಲ್ಲೆರು ಅಭ್ಯಾಸನಂತು ಮಲ್ಪರ ಆಂಡ ಏಪ ಬೋಡು ಏತು ಸಮಯ ಬೋಡು ಏಕಾಗ್ರವಾದ ಬಿಡೋಡು ಅಚಲ ಆದುಪ್ಪುಡು ಏರು ಬೇರುಡು ಬರ್ರೆ ಬಲ್ಲಿ ಇಂದೆ ತಮಿತ್ತು ಗಮನ ಕೊರ್ಲೆ ಮನಸ್ಸನ್ನು ಗೆಂದಿನಕ್ಲೇನು ಜಗತ್ತಿನ ಗೆಂದೊಲಿ ಪನ್ಪುನ ಗಾಯನ ಉಂಡು. ಕೆಲವೊಂದು ಸರಿ ಮನಸ್ಸು ಮೋಸ ಮಲ್ಪುಂಡು. ಬಾಪ್ತಾದ ಇನ್ನಿತ ಸಮರ್ಥ ದಿವನದಾನಿ ಇಂದುವೆ ಸಮರ್ಥಿನ ವಿಶೇಷ ಗಮನೊಡು ಕನಪ ಉಂದುಲ್ಲೆರು. ಹೇರ್ ಸ್ವರಾಜ್ಯಾಧಿಕಾರಿ ಜೋಕ್ಲೆ ಇತ್ತೆ ಈ ವಿಶೇಷ ಅಭ್ಯಾಸನು ನಡಪೊಂದು ಬಲ್ ಗಿಡತ್ತೊಂದು ಪರಿಶೀಲನೆ ಮಲ್ತೊನ್ಲೆ. ದೇಪಂಡ ಸಮಯ ಪ್ರಮಾಣ ಇತ್ತೆ ಇಂದೆ ಇತ್ತಿತ್ತಿಲಕನೆ ನಡಪುನ ಗೊಬ್ಬುನು ಮಸ್ತ್ ತೂಪ್ತಾರು. ಇಂದೆ ಕಾದು ಏಕಾಗ್ರತೆದ ಶಕ್ತಿ ಅವಶ್ಯವಾದುಂಡು. ಏಕಾಗ್ರತೆದ ಶಕ್ತಿ ದೃಢತೆದ ಶಕ್ತಿದ ಸಹಜವಾದ ಪತ್ತು ಬಿಡ್ಪುನು. ಅಂಚನೆ ದೃಢತೆ ಸಫಲತೆಯನ್ನು ಸ್ವತಃವಾದ ಪ್ರಾಪ್ತಿ ಮಲ್ಪುಂಡು. ವಿಶೇಷ ಸಮರ್ಥ ದಿನದನಿ ಈ ಸಮರ್ಥಿದ ಅಭ್ಯಾಸನು ವಿಶೇಷ ಗಮನ ಅಂಚಂದ್ ಭಕ್ತಿ ಮಾರ್ಗೊಡ್ಲ ಪನ್ಪೆರು. ಮನಸ್ಸನ್ನು ಸೋತಿನಕುಲು ಸೋತೆರು, ಮನಸ್ಸನ್ನು ಗೆಂದಿನಕುಲು ಗೆಂದಿರು. ಏಪ ಎನ್ನ ಮನಸ್ಸು ಪಂದ್ ಪನ್ಪರು. ಐರ್ದವರ ಎನ್ನತ ಮಾಲಿಕಾದ ಶಕ್ತಿದ ಹಿಡಿದೊಡ್ದು ವಿಜಯ ಪ್ರಾಪ್ತಿ ಮಲ್ಪುಲೆ. ಈ ಹೊಸ ವರ್ಷೋಡು ಈ ಇಲ್ಲು ಕೆಲಸದ ಮಿತ್ತು ವಿಶೇಷ ಗಮನ ಕೊರ್ಲೆ. ಇಂದಕ್ಕೆ ಪನೋಡಾಪುಂಡು ಯೋಗಿ ಅಂತೂ ಆದುಲ್ಲರ ಅಂಡ ಇತ್ತೆ ಪ್ರಯೋಗಿಯಲೆ. ಬಾಕಿ ಇನ್ನಿತ ದಿನದ ಸ್ನೇಹದ ಆತ್ಮಿಕ ವಾರ್ತಾಲಾಪ ಸ್ನೇಹದ ದೂರ್ಲು ಅಂಚನೆ ಸಮಾಧಾನಾಪನ ಸಮಾನಾಪನ ಉಮಂಗ ಉತ್ಸಾಹ ಮೂಜಿ ಪ್ರಕಾರದ ಆತ್ಮಿಕ ವಾರ್ತಾಲಾಪ ಬಾಪ್ತಾದನ ಕೈತಲ ಮುಟ್ಟುದುಂಡು. ನಾಲ್ ಕಡೆತ ಜೋಕ್ಲ ಸ್ನೇಹ ಜಿಂಜಿನ ಸ್ನೇಹ ಜಿಂಜಿನ ಪ್ರೀತಿ ಬಾಪ್ತಾದನ ಕೈತಲ ಮುಟ್ಟುದುಂಡು ಪತ್ರಲ ಮುಟ್ಟುದುಂಡು. ಅಂಚನೆ ಆತ್ಮಿಕ ವಾರ್ತಾಲಾಪಲು ಸಹ ಮುಟ್ಟುದುಂಡು ಸಂದೇಶ ಮುಟ್ಟುದುಂಡು. ಬಾಪ್ತಾದ ಜೋಕುನ ಸ್ನೇಹವನ್ನು ಸ್ವೀಕಾರ ಮಲ್ತೆರು. ಹೃದಯದ ರಿಟರ್ನ್ ನೆನಪು ಪ್ರೀತಿನ ಸಹ ಕೊರಿಯರು. ಹೃದಯದ ಆಶೀರ್ವಾದವನ್ನು ಸಹ ಕೊರಿಯರು. ಒರಿ ಒರಿಯನ ಪುದರ್ನಂತು ದೆಪ್ಪರೆ ಸಾಧ್ಯ ಜತೆ ಮಸ್ತ್ ಉಲ್ಲೆರು. ಆಂಡ ಕೋಣೆ ಕೋಣೆ ಒಂಜೊಂಜಿ ಊರು ಒಂಜೊಂಜಿ ನಗರ ಮಾತ ಕಡೆ ಜೋಕುಲ ಬಂಧನ ಡೊಪ್ಪುನಕುಲು ವಿಲಾಪ ಮಲ್ಪುನಕುಲು ಮಾತೆನಲ ನೆನಪು ಪ್ರೀತಿ ಮುಟ್ಟುದುಂಡು. ಇತ್ತೆ ಬಾಪ್ತಾದ ಇನ್ನೇನೆ ಪನ್ಪೇರು ಸ್ನೇಹದ ರಿಟರ್ನ್ ಇತ್ತೆ ನಿಕ್ಲೆನ್ ನಿಕುಲು ಟರ್ನ್ ಮಲ್ಪುಲೆ ಪರಿವರ್ತನೆ ಮಲ್ಪುಲೆ. ಇತ್ತೆ ಸ್ಟೇಜಿದ ಮಿತ್ತು ತಮ್ಮ ಸಂಪನ್ನ ಸ್ವರೂಪನು ಪ್ರತ್ಯಕ್ಷ ಮಲ್ಪುಲೆ. ನಿಕುಲ ಸಂಪನ್ನ ತೆರೆದು ದುಃಖ ಅಂಚೆನ ಅಶಾಂತಿ ಪ್ರಾಪ್ತಿಯಾವಡಾಪುಂಡು. ಇತ್ತೆ ತಮ್ಮ ಸಹೋದರ ಸಹೋದರಿಯರಿಗೆ ನಾತು ದುಃಖನು ಕೊರ್ರೆ ತುಯರೆ ಬುಡೊಚ್ಚಿ. ಈ ದುಃಖ ಅಶಾಂತಿರ್ದು ಮುಕ್ತಿ ಕೊರ್ಲೆ. ಮಸ್ತ್ ಭಯಭೀತ ಆದುಲ್ಲೇರು. ಎಂಚಿನ ಮಲ್ಪುನು ಎಂಚಿನಾಪುನು ಈ ಅಂಧಕಾರಡು ತಿರುಗೊಂದುಲ್ಲೇರು. ಇತ್ತೆ ಆತ್ಮಲೆಗ್ ಬುಲ್ಪುದ ಮಾರ್ಗನ್ ತೋಜ್ಪಲೆ. ಉಮ್ಮಂಗ ಬರ್ಪುಂಡೆ ದಯೆ ಬರ್ಪುಂಡೆ. ಇತ್ತೆ ಅಪರಿಮಿತವಾದ ತೂಲೆ ದೇಹೊಡು ದೃಷ್ಟಿ ಪಾಡ್ಲೆ ಎಡ್ಡೆವು. ಹೋಮ್ವರ್ಕ್ ಅಂತೂ ನೆನಪುಪ್ಪುಂಡತ್ತೆ ಮರೆತು ಪೋವೊಚ್ಚಿ. ಬಹುಮಾನನು ಕೊರ್ಪ ಏರು ಒಂಜಿ ತಿಂಗೊಳ್ಳು ಮನಸ್ಸನ್ನು ನಿಯಂತ್ರಣ ಮಲ್ಪುನ ಶಕ್ತಿ ಇಡೀ ತಿಂಗೊಳು ಒಲ್ಪ ಬೋಡ ಏಪ ಬೋಡು ಅಲ್ಪ ಏಕಾಗ್ರತೆ ಮಲ್ಪಿರು. ಈ ಪಾರ್ಟಿ ಚಾರ್ಟ್ದ ಫಲಿತಾಂಶನು ಬಹುಮಾನ ಅದು ಕೊರ್ಪ ಸರಿಯೇ. ಏರು ಬಹುಮಾನವನ್ನು ದೇತುನೇರು ಪಾಂಡವರು. ಪಾಂಡವರು ಸುರುಕು ಪಾಂಡವರಿಗೆ ಶುಭಾಶಯಲು ಅಂಚನೆ ಶಕ್ತಿಯರು. ಎವನ್ ಪಾಂಡವರು ನಂಬರ್ 1 ಅಂಚನೆ ಶಕ್ತಿಯರು. ಎವನ್ ಶಕ್ತಿಯರು ಎವನ್ ಆವಂದೆತ್ತಂಡ ಪಾಂಡವರು ಎವನ್. ಇತ್ತೆ ಒಂತೆ ವೇಗವನ್ನು ತೀವ್ರ ಮಲ್ಪುಲೆ. ಆರಾಮರ್ದು ಅತ್ತು ತೀವ್ರ ಗತಿರ್ದೆ ಆತ್ಮದ ದುಃಖ ಬೇನೆ ಸಮಾಪ್ತಿಯಾಪುಂಡು. ದಯತ ಛತ್ರ ಛಾಯನ ಆತ್ಮದ ಮಿತ್ತು ಪಾಡ್ಲೆ ಎಡ್ಡೆವು. ಡಬಲ್ ವಿದೇಶಿ ಸಹೋದರ ಸಹೋದರಿಯರು ನೊಟ್ಟಿಗೆ ಡಬಲ್ ವಿದೇಶಿ ಬಾಪ್ತಾದ ಪನ್ಪೇರು. ಡಬಲ್ ವಿದೇಶಿ ಪಂಡ ಡಬಲ್ ಪುರುಷಾರ್ಥಡು ದುಂಬು ಪೋಪುನಕುಲು. ಎಂಚ ಡಬಲ್ ವಿದೇಶಿಯರ್ನ ಟೈಟಲ್ ಉಂಡತ್ತೆ ನಿಗ್ಲ ಚಿಹ್ನೆ ಉಂಡತ್ತೆ. ಇಂದುವೆ ರೀತಿ ಡಬಲ್ ವಿದೇಶಿಯರು ನಂಬರ್ 1 ದೆತೊನ್ನಕುಲ್ನೆಟ್ಲ ಸಹ ಡಬಲ್ ವೇಗದೊಟ್ಟಿಗೆ ದುಂಬು ಪೋಪುನಕುಲು ಎಡ್ಡೆವು. ಪ್ರತಿಯೊಂಜಿ ಗುಂಪುಡ್ಲ ಬಾಪ್ತಾದ ಡಬಲ್ ವಿದೇಶಿಯರನ್ನು ತೂದು ಖುಷಿಯಾಪೇರು. ದಯಪಂಡ ಭಾರತವಾಸಿಯರು ನಿಕ್ಲೆನ್ ತೂದು ಖುಷಿಯಾಪೇರು. ಬಾಪ್ತಾದ ಸಹ ವಿಶ್ವ ಕಲ್ಯಾಣಕಾರಿ ಟೈಟಲ್ನ ತೂದು ಖುಷಿಯಾಪೇರು. ಈತೆ ಡಬಲ್ ವಿದೇಶಿಯರು ವಾ ಪ್ಲಾನ್ ಮಲ್ಪೇರು. ಬಾಪ್ತಾದಾಗ ಖುಷಿಯಾಂಡು ಆಫ್ರಿಕಾದಕುಲು ತೀವ್ರ ಪುರುಷಾರ್ಥ ಮಲ್ತೊಂದುಲ್ಲೇರು. ಐದವರ ನಿಕುಲು ಮಾತೆರ್ಲ ಸಹ ಅಕ್ಕಪಕ್ಕಡು ಏರು ಮಾತ ನಿಕುಲ ಸಹೋದರ ಸಹೋದರಿಯರು ಒರಿದು ಬುಡ್ತೇರು. ಅಕುಲು ಮಾತೆರ್ಗಳ ಸಂದೇಶನ ಕೊರ್ಪುನ ಉಮ್ಮಂಗ ಉತ್ಸಾಹನ ದೀವನ್ಲೆ ದೂರು ಒರಿದೊಂದು ಬುಡ್ರಬಲ್ಲಿ. ವೃತ್ತಿ ಆದುಂಡು. ನನಾತ್ ಆವೊಂದುಪ್ಪುಂಡು. ಆಂಡ ಇತ್ತೆ ದೂರುನ್ ಸಮಾಪ್ತಿ ಮಲ್ಪೊಡು. ಈ ಡಬಲ್ ವಿದೇಶಿಯೆರ್ನ ವಿಶೇಷತೆನ್ ಅಂತೂ ಕೇನೊಂದೆ ಬೈದರ್. ಭೋಲಾ ಬಾಬಾನ್ ಒತ್ತೊನ್ನ ಸಾಧನ ಸತ್ಯ ಹೃದಯದ ಮಿತ್ತ್ ಸಾಹೇಬರ ಒತ್ತೊನುವೆರ್. ಇಂದುವೆ ಡಬಲ್ ವಿದೇಶಿಯೆರ್ನ ವಿಶೇಷತೆಯಾದುಂಡು. ಬಾಬಾನ್ ಒಪ್ಪಿಸವುನು ಮಸ್ತ್ ಬುದ್ಧಿವಂತಿಕೆರ್ದ್ ಬರ್ಪುಂಡು. ಸತ್ಯ ಹೃದಯ ಬಾಬಾಗ್ ದೇ ಪ್ರಿಯ ಆದುಪ್ಪುಂಡು. ದಾಯೆ ಪಂಡ ಬಾಬಾನ್ ಸತ್ಯ ಪಂದ್ ಪನ್ಪೆರ್. ಗಾಡ್ is truth ಪಂದ್ ಪನ್ಪೆರ್ ಅತ್ತೆ. ಐಡ್ದವರ ಬಾಪ್ದಾದ ಶುದ್ಧ ಹೃದಯ ಸತ್ಯ ಹೃದಯದಕುಲು ಮಸ್ತ್ ಪ್ರಿಯ ಆದುಪ್ಪೆರ್. ಇಂಚ ಉಂಡು ಅತ್ತೆ. ಶುದ್ಧ ಹೃದಯ ಸತ್ಯ ಹೃದಯ ಸತ್ಯತೆನೆ ಬ್ರಾಹ್ಮಣ ಜೀವನದ ಮಹಾನತೆಯಾದುಂಡು. ಆಯ್ನೆರ್ದವರ ಡಬಲ್ ವಿದೇಶಿಯರನ್ನು ಬಾಪ್ದಾದ ಸದಾ ನೆನಪು ಮಲ್ಪೆರ್. ಭಿನ್ನ ಭಿನ್ನ ದೇಶಡ್ ಆತ್ಮಲೆಗ್ ಸಂದೇಶನ್ ಕೊರ್ಪುನ ನಿಮಿತ್ತ ಆದ್ ಬುಡ್ತೆರ್. ತೂಲೆ ಏತ್ ದೇಶದಕುಲು ಬರ್ಪೆರ್. ಐಡ್ದವರ ಈ ಮಾತ ದೇಶದ ಕಲ್ಯಾಣ ಆಂಡತ್ತೆ. ಐಡ್ದವರ ಬಾಪ್ದಾದ ಮುಲ್ಪ ಅಂತೂ ನಿಕಲ್ನ ನಿಮಿತ್ತ ನಿಮಿತ್ತ ಬೈದೆರ್. ಆಂಡ ನಾಲ್ ಕಡೆತ ಡಬಲ್ ವಿದೇಶಿ ಜೋಕ್ಲೆಗ್ ನಿಮಿತ್ತ ಆದುಪ್ಪುನ ಜೋಕ್ಲೆಗ್ ಶುಭಾಶಯನ್ ಕೊರೊಂದುಲ್ಲೆರ್. ಶುಭಾಶಯ ಕೊರೊಂದುಲ್ಲೆರ್. ರಾವೊಂದುಪ್ಪುಲೆ ಅಂಚನೆ ರಾವೊಂದುಪ್ಪುಲೆ ರಾಪಾವೊಂದುಪ್ಪುಲೆ. ರಾಪುನ ಕಲೆ ಮಾತೆರೆಗ್ಲ ಒಳಿದು ಆವೊಡು ಪಂಡ ಒಳಿತು ಆವೊಡು ಎಡ್ಡೆ ಆವೊಡು. ಮಾತೆರ್ಲ ರಿಫ್ರೆಶ್ ಆವೊಂದುಲ್ಲರ ರಿಪ್ಸ್ ರಿಫ್ರೆಶ್ ಆವೊಂದುಲ್ಲರ ಸದಾ ಅಮರ ಆವೊಂದುಲ್ಲರ ಅತ್ ಮಧುಬನಟೆ ಅರ್ಧ ಬುಡ್ದು ಪೋಪರ ಜೊತೆಟ್ ಉಪ್ಪರ್ ಉಪ್ಪರತೆ ಸದಾ ಉಪ್ಪುಂಡೆ ಅಮರ ಭವದ ವರದಾನ ಉಂಡತ್ತೆ. ಐಡ್ದವರ ವಾ ಪರಿವರ್ತನೆ ಮಲ್ತರ್ ಅವು ಸದಾ ವೃದ್ಧಿ ಆವೊಂದುಪ್ಪುಂಡು. ಅಮರವಾದ ಉಪ್ಪುನವು ಎಡ್ಡೆವು. ಬಾಪ್ದಾದ ಖುಷಿಯಾದುಲ್ಲೆರ್ ಅಂಚನೆ ನಿಕುಲು ಸಹ ಖುಷಿಯಾದುಲ್ಲರ್. ಬೇತಕ್ಲೆಗ್ ಖುಷಿನ್ ಕೊರ್ಲೆ ಎಡ್ಡೆವು. ಜ್ಞಾನ ಸರೋವರಗ್ 10 ವರ್ಷ ಆಂಡ್. ಎಡ್ಡೆವು ಎಡ್ಡೆವು. ಜ್ಞಾನ ಸರೋವರ ಒಂಜಿ ವಿಶೇಷತೆನ ಆರಂಭ ಮಲ್ತುಂಡು. ಏಪಲದ ಲೆಕ ಜ್ಞಾನ ಸರೋವರ ಸುರು ಆಂಡ್. ಏಪಲದ ಲೆಕ ವಿ I P I P ಇರ್ನ ವಿಶೇಷ ವಿಧಿ ಪೂರ್ವಕ ಪ್ರೋಗ್ರಾಮ್ ಸುರು ಆಂಡ್. ಪ್ರತಿ ವರ್ಷದ ಪ್ರೋಗ್ರಾಮ್ ಒಂಜೆತ್ತ ಪಿರವುಡು ಒಂಜಿ ನಡತೊಂದುಪ್ಪುಂಡು. ತೂವೊಡಾಪುಂಡು ಜ್ಞಾನ ಸರೋವರಡ್ ಬರ್ಪುನಂಚಿನ ಆತ್ಮಗಳ ಸ್ಥೂಲ ಸೇವೆ ಅಂಚನೆ ಅಲೌಕಿಕ ಸೇವೆ ಮಸ್ತ್ ಎಡ್ಡೆ ಆಸಕ್ತಿರ್ದ್ ಮಲ್ಪುವೆರ್. ಆಯಿನೆಡ್ದಾವರ ಜ್ಞಾನ ಸರೋವರದಕ್ಲೆಗ್ ಪಾಂಡವೆರ್ ವಿಶೇಷ ಶುಭಾಶಯನ್ ಕೊರೊಂದುಲ್ಲೆರ್. ಸೇವೆದ ಫಲಿತಾಂಶಡ್ ಮಾತೆರ್ಲ ಖುಷಿಯಾದ್ ಪೋಪೆರ್. ಅಂಚನೆ ಖುಷಿ ಖುಷಿರ್ದ್ ತನ್ನ ನಲ್ಲ ಜೊತೆಗಾರನ ಜೊತೆಟ್ ಕನಪೆರ್. ನಾಲ್ ಕಡೆ ಶಬ್ದ ಪರಡುನ ನಿಮಿತ್ತ ಜ್ಞಾನ ಸರೋವರದ ಆದುಲ್ಲೆರ್. ಶುಭಾಶಯಲು ಅಂಚನೆ ಸದಾ ಶುಭಾಶಯಲು ಪಡೆಯೊಂದುಪ್ಪುಲೆ ಎಡ್ಡೆವು. ಇತ್ತೆ ಒಂಜಿ ಸೆಕೆಂಡ್ ಮನಸ್ಸನ್ನು ಏಕಾಗ್ರ ಮಲ್ಪೆರೆ ಸಾಧ್ಯನೆ. ಮಾತೆರ್ಲ ಒಂಜಿ ಸೆಕೆಂಡ್ ಬಿಂದು ರೂಪುಡು ಸ್ಥಿತಾದ್ ಬುಡ್ಲೆ. ಬಾಪ್ದಾದ ಡ್ರಿಲ್ ಮಲ್ಪೆರ್ ಎಡ್ಡೆವು. ಈ ಅಭ್ಯಾಸನ್ ನಡತೊಂದು ಬಲ್ತೊಂದು ಮಲ್ತೊಂದುಪ್ಪುಲೆ. ನಾಲ್ ಕಡೆ ಸ್ನೇಹಿ ಲವಲೀನ ಆತ್ಮಗ್ ಸದಾ ದಯ ಹೃದಯಾದ್ ಪ್ರತಿ ಆತ್ಮನು ದುಃಖ ಅಶಾಂತಿರ್ದ್ ಮುಕ್ತ ಮಲ್ಪುನಂಚಿನ ಶ್ರೇಷ್ಠ ಆತ್ಮಲಿಗೆ ಸದಾ ಎನ್ನ ಮನಸ್ಸು ಬುದ್ಧಿ ಸಂಸ್ಕಾರನು ಕಂಟ್ರೋಲಿಂಗ್ ಪವರ್ ಮೂಲಕ ಕಂಟ್ರೋಲ್ಡ್ ದೀಪುನಂಚಿನ ಮಹಾವೀರ ಆತ್ಮಗು ಸದಾ ಸಂಗಮ ಯುಗತ ಜೀವನ ಮುಕ್ತ ಸ್ಥಿತಿನ ಅನುಭವ ಮಲ್ಪುನಂಚಿನ ಬಾಬನ ಸಮಾನ ಆತ್ಮಲಿಗೆ ಬಾಪ್ತಾದನ ಪದಮದಾತು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ವರದಾನ ಮಾಯದ ಬಂಧನೊಡ್ದು ಸದಾ ನಿರ್ಬಂಧನ ಆದುಪ್ಪುನಂಚಿನ ಯೋಗಯುಕ್ತ ಬಂಧನ ಮುಕ್ತ ಭವ. ಬಂಧನ ಮುಕ್ತನ ನಿಶಾನೆಯಾದುಂಡು ಸದಾ ಯೋಗಯುಕ್ತ. ಯೋಗಯುಕ್ತ ಜೋಕುಲು ಜವಾಬ್ದಾರಿದ ಬಂಧನ ಬೊಕ್ಕ ಮಾಯದ ಬಂಧನೊಡ್ದು ಮುಕ್ತ ಆದುಪ್ಪೆರ್. ಮನಸ್ಸುದ ಬಂಧನ ಸಹ ಉಪ್ಪೆರೆ ಬಲ್ಲಿ. ಲೌಕಿಕ ಜವಾಬ್ದಾರಿ ಅಂತ ಗೊಬ್ಬು ಆದುಂಡು. ಐನೆರ್ದವರ ಡೈರೆಕ್ಷನ್ ಅನುಸಾರ ಗೊಬ್ಬುದ ರೀತಿರ್ದ್ ತೆಲ್ತೊಂದು ತೆಲ್ತೊಂದು ಗೊಬ್ಬುನು ಗೊಬ್ಬುಲೆ. ಅಪಗ ಏಪಲ ಎಲ್ಲೆಲ್ಲ ಪಾತೆರಡು ಸುಸ್ತಾದುಪ್ಪುಜೆರ್. ಒಂಜಿ ವೇಳೆ ಬಂಧನ ಪಂದ್ ತೆರಿಂಡ ಈ ಅಪಗ ತೊಂದರೆ ಆಪುಂಡು. ಎಂಚಿನ ದಾಯೆಗ್ ಪನ್ಪುನ ಪ್ರಶ್ನೆಲು ಲಕ್ಕುಂಡು. ಆಂಡ ಜವಾಬ್ದಾರಿಯುತ ಬಾಬಾ ಉಲ್ಲೆರ್. ನಿಕುಲು ನಿಮಿತ್ತ ಆದುಪ್ಪರ್. ಈ ಸ್ಮೃತಿರ್ದ್ ಬಂಧನ ಮುಕ್ತ ಆದ್ ಅಪಗ ಯೋಗಯುಕ್ತ ಆದುಪ್ಪರ್. ಸ್ಲೋಗನ್ ಮಲ್ತುದು ಮಲ್ಪವನ ಅಂಚೆನಾರು ಪನ್ಪುನ ಸ್ಮೃತಿರ್ದ್ ಬಾನ ಬೊಕ್ಕ ಅಭಿಮಾನನು ಸಮಾಪ್ತಿ ಮಲ್ಪುಲೆ. ಅವ್ಯಕ್ತ ಸೂಚನೆ ಕಂಬೈನ್ಡ್ ರೂಪದ ಸ್ಮೃತಿರ್ದ್ ಸದಾ ವಿಜಯಾಲೆ. ಯಾನು ಬೊಕ್ಕ ಎನ್ನ ಬಾಬಾ ಇಂದುವೆ ಸ್ಮೃತಿಟ್ ಕಂಬೈನ್ಡ್ ಆದುಪ್ಪುಲೆ. ಅಪಗ ಮಾಯಿಜಿತ ಆದ್ ಬುಡ್ಪರ್. ಮಲ್ತುದು ಮಲ್ಪವನಾರು ಈ ಶಬ್ದಡು ಬಾಬಾ ಬೊಕ್ಕ ಜೋಕುಲು ರಡ್ಡ್ ಜನ ಕಂಬೈನ್ಡ್ ಆದುಲ್ಲೆರ್. ಕೈ ಜೋಕುಲೆನ್ ಬೊಕ್ಕ ಕೆಲಸ ಬಾಬಾನವು. ಕೈ ದುಂಬು ಮಲ್ಪುನಂಚಿನ ಸುವರ್ಣ ಅವಕಾಶ ಜೋಕುಲೆಗ್ ತಿಕ್ಕುದುಂಡು. ಆಂಡ ಭಗವಾನ್ ಅನುಭವ ಆಪುಂಡು. ಮಲ್ಪವನಂಚಿನಾರು ಮಲ್ಪವೊಂದುಲ್ಲೆರ್. ನಿಮಿತ್ತ ಆದ್ ನಡತೊಂದುಲ್ಲೆರ್. ಇಂದುವೆ ಶಬ್ದ ಮನಸ್ಸುರ್ದು ಬರ್ಪುಂಡು. ಅಚ್ಚ ಓಂ ಶಾಂತಿ.